ಹಾಯ್ ಹಾಯ್, ನಮಸ್ತೆ, welcome back my YouTube channel. ಯಾ ನಿಕಲ್ನ ತುಳುನಾಡ ಪೊಣ್ಣು ವಿಲೇಸ್ಟರ್ ಅನಿ ಜೈನ್. ಇನಿಯಾ ನಿಕಲಿನು ಮಲೇಷ್ಯಾ ಉಪ್ಪುನಂಚಿನ ಜೆಸ್ಕೋತೆ, ಜೆಸ್ಕೋ ಗುಲತೊಂದು ಪೋಂದಿಲ್ಲ. ಜೆಸ್ಕೋಡು ದಾದ ಗೊತ್ತುಂಡು? ಎಂಕುಲು ನಂಜಿ ಫೇವ್ರೆಟ್ ಒಂಜಿ ಅಡ್ಡ ಉಂಡು, ಅವು ಒಂಜಿ ರೆಸ್ಟೋರೆಂಟ್. ಅದೇ ಪೋಯ್ ಬೊಕ್ಕ ನಿಕಲೆ ಪನ್ಪೆ ಓಲು. ಓಕೆ, ಬಲೆ ಪೋಯ್ ಪೋಯ್. ಲಕ್ಷ್ಮಿ ಮಾತ ಹುಲ್ಲರತೆ. லட்சுமி, எங்க இருக்க நீ? இருக்கியா? எங்க இருக்க? அவன் காலையில வந்து எனக்கு 10 முடியும். எங்களோ ஜஸ்ட் போகு போய் அவளாயி. ಏ ದೇವಾ, ಇತ್ತಲ್ಲೇ ದೂರ ತೋಜೊಂದುಂಡು ತುಲೆ ನಂಡುಸು ರೆಸ್ಟೋರೆಂಟ್. ಓಲ ಅವ್ಲು ಕೆಂಪು ನೆಮ್ಮು ನೆಮ್ಮು ಮೂಲು. ಹಾಂ, ಪೋಯ್ ಅಡೆಗೆ ಪೋಯ್ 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 ಪೋಯ್. ನನ್ನ ಫೇವ್ರೆಟ್ ಅಡ್ಡ ನಂಡುಸ್ ಪಂಡದಾದ ನಿಗಲೇ ತೋಚ್ಪೋಯುತ್ತೆ. ಓಕೆ, ஆர்டர் பண்ணுறேன் முன்னாடி. ನಮ್ಮ ಬತ್ತ ಕೈತಲ್ ತುಲೆ ಮೋಕುಲು ಪೂರ ಉಲಾಯಿ ಪೋಯೆರವೆ. ಇಂದೆ ತುಲೆ ನಂಡುಸ್ ಪನ್ನುಂಡ ಎಂದೆ ಒಂದು ಶಾಪ್, ನಂಡುಸ್ the ನಂಡುಸ್ ರೆಸ್ಟೋರೆಂಟ್. ತುಲೆ ಇಂದೆ ಇಂಚ ಪಿದಾಯ್ಡ್ ಇಂಚ ಮೆನು ಪಾಡ್ದು ಉಪ್ಪುವೆರ್ ತುಲೆ. ನಂಡುಸ್ ಪಂಡ ಚಿಕನ್. ತುಲೆ ಇಂಚ ಗಾರ್ಲಿಕ್ ಉಂದು ಪೂರ ಪಾಡ್ದು, ಇಂಚ ಪಾಡ್ದು ಮೆನು ಪಾಡ್ದು ಉಪ್ಪುವೆರ್. ಲೈಟ್ ತುಲೆ ಏತ್ ಬಾರಿ ಶೋಕುಂಡವೆ ಉಲಾಯಿಡ್, ರೆಸ್ಟೋರೆಂಟ್ ದ ಉಲಾಯಿ. ತುಲೆ ಅವು ಮರಟ್ ಒಂಜಿ ಉಂದು ಮಲ್ತುದು ಐತ ಉಲಾಯಿ ಬಲ್ಬ್ ಪಾಡ್ದು. ನಂಡೂಸ್ ತುಲೆ. ಎನ್ನ ಬಾಯಿ ನೀರು ಬರೋದುಂಡು. ಮೊಕ್ಲು ಒಲ್ಲೆರ್? ಮೊಕ್ಲು ಪೂರ ಉಲಾಯಿ ಪೋದು ಕುಲ್ದುಲಾಂಡ್ ಎನನ್ ಬುಡ್ದು. ಓಕೆ, ಎಂಚಿನ ಆರ್ಡರ್ ಕೊರ್ಪಿನಿ, ಎಂಚ ಎಂಚ ಅಂದ್ ಅಂಚ ಫ್ಯಾಮಿಲಿ ಪ್ಯಾಕ್ ಆರ್ಡರ್. ತೂಲೆ ಮೆನು ತೂದು ಎಂಕುಲು ಫ್ಯಾಮಿಲಿ ಪ್ಯಾಕ್ ಆರ್ಡರ್ ಕೊರಿಯ. ಎಂಕುಲು ತೂಲೆ ಆರ್ಡರ್ ಕೊರಿಯ. ಎಂಕುಲು 5 ಜನ ಉಲ್ಲತ್ತೆ. ಅಂಚ ನಂಡೋಸ್ ತಿನಿಯರೆ ನಮಕ್ ಇಂದ ಈ ಬಗೆತ ಉಂದು ಕೊರ್ಪೆರ್: ಎಕ್ಸ್ಟ್ರಾ ಹಾಟ್, ಗಾರ್ಲಿಕ್, ಮೈಲ್ಡ್ ಬೊಕ್ಕ ಹಾಟ್. ಈತ ಬಗೆತ ಸಾಸ್ ಕೊರ್ಪೆರ್ ಅವೇ ನಮಕ್ ನಂಡೋಸ್ ತಿನಿಯರೆ. ಮ್ಯಾಂಗೋ ಜ್ಯೂಸ್ ಬತ್ತನೆ ಎಂಕಲೆಗ್, ಅಕಲೆಗ್ ಸ್ಪ್ರೈಟ್. நான் கூட நினைச்சேன் ஒரு பிளேட் எடுத்துடா அது விட்டு. ಕಲಡ ಹೊಡಿಯೆ ಮ್ಯಾಂಗೋ ಬಣ್ಣ ನಮ್ಮ ಪ್ಯೂರ್ ಮ್ಯಾಂಗೋ ಸಿರಪ್ ಬಾರ್ದು ಕೊರ್ಪೇರು ಅತ್ತೆ. ತೂಕ ಜ್ಯೂಸ್ ಒಂಚೂರು ಟೇಸ್ಟ್ ಮಲ್ಪುಗ. ಐಸ್ ಪಾಡ್ದು ಮುರ್ಕಾದಿತ್ತೀರ ಬಾ ಏನ ಕೆಕ್ಕಿಲ್ ತಿಕೊಂಡು ಐಸ್ ಒಂದು ಸೊಬ. ತುಲೆ ಮೌಲ್ಯಕ್ಕಗ ಟೇಸ್ಟ್ ಮಲ್ಪರೆ ಕೊರ್ಕ. ಮೌಲ್ಯಕ್ಕ ತುಲೆ ಶೋಕುಂಡ ಎಂಚಂಡು ಪಲ್ಲೆ ಬಾರಿ ಶೋಕುಂಡಿಗೆ. ಓಕೆ, ಲಕ್ಷ್ಮಿ ತುಲ. ಲಕ್ಷ್ಮಿಗೆ ಐಸ್ ಆಪುಜಿ ಏನಲಕ್ಕನೆ. ಟೇಸ್ಟ್ ತುಲದೆ ಬೇಗ. ಎಂಚಂಡು? ಶೋಕುಂಡ ಅಲೆ ಶೋಕುಂಡ ಒಂದು ವಾಚಿನ ನಕ್ಕೊಂದುಲ್ಲಲ್ಲ. ಓಕೆ, ನೀಡ್ತುಲ್ಲೆ ಅಕ್ಷತ. ಎಂಚಂಡು ತುಲ್ಲೆ, ಬೇಗ ಬೇಗ ಪಲ್ಲೆ. ಹಾಂ, ಶೋಕುಂಡ, ಸೂಪರ್ ಉಂಡೆ. ಓಕೆ ಓಕೆ, ಸೂಪರ್ ಉಂಡು, ವೆರಿ ನೈಸ್ಗೆ. ಓಕೆ, ಸುರೇಶ್ ಅಣ್ಣ ಈರ್ ಎಂಚಂಡು ತೂಲೆನ್ನ. ಬೇಗ ಒಂಚೂರು ಇಷ್ಟ ತೋಜುಡು. ఒకరు ಸ್ಪ್ರೈಟ್ಗೆ ಆರ್ಡರ್ ಕೊಡ್ತೇರು. ಸೂಪರ್ಗೆ. ಓಕೆ, ಅಂಚೆಡ್ದು ಇಂಚಿ ತೂನಗ ಎಂಕಲ್ನ ಆರ್ಡರ್ ಕೊಡ್ತೀನ ಚಿಕನ್ ಗೀ ರೈಸ್ ಪೂರ ಬತ್ತುಂಡು. ತೂಲೆ ಚಿಕನ್ ತೂನಗ ಬಾಯಿಡ್ ನೀರು ಜೋತೊಂದುಂಡು. ಗೀ ರೈಸ್ ತೂಲೆ, ಬಟಾಣಿ, ಕ್ಯಾರೆಟ್, ಜೋಳ ಪೂರ ಪಾಡ್ದು ಮಲ್ತುದಿನ. ಬಾರಿ ಶೋಕು ಟೇಸ್ಟ್ ಉಂಡು. ಬೋಲ್ಯಕ್ಕಗ್ ಆರ್ನ ಫೇವ್ರೆಟ್ ಉಂದು ಕ್ಯಾಬೇಜ್. ಅವು ನಮ್ಮ ಕೇಪ್ಸಿಟ್ ಕೊರ್ಪೆರ್ ತೂಲೆ, ಒಂಜಿ ಕ್ರೀಮ್ ಪಾಡ್ದು ಅಂಚಿನ. ಉಂದು ಒಂಜಿ ಒಂಜಿ ಪ್ಲೇಟ್ ದೆರ್ಪರೆ ತೀರುಜಿ, ಎಂಚಿನ ದುನ್ನ ಗೊತ್ತುಂಡೆ, ಬಾರಿ ದುನ್ನುಂಡು. ಓಕೆ, ಒಣಸು ಬತ್ತಿ ಪೆಟ್ಟಿಗೆ ಎಂಕುಲು ಒಣಸು ಪೂರ ಶೇರ್ ಮಲ್ತೊಂದು ಪಾಡೊಂದುಲ್ಲ. ತುಲೆ ರೈಸ್ ತೂಲೆ, ಒಂಜಿ ಕಪ್ಪು ರೈಸ್ ಉಪ್ಪುನವೇ ಭಯಂಕರ ಬಂಜರ ಆಪುಂಡು. ದಾದ ಪಾಡ್ದೆರ್ ಗೊತ್ತುಜ್ಜಿ. ಓಕೆ, ಮಾಂಡ ಬಾರಿ ಟೇಸ್ಟ್ ಉಂಡು ಮಾತ್ರ. ಬಾರಿ ದುನ್ನ, ಒಂಜೊಂಜಿ ಕಪ್ಪು ದೆರ್ಪರೆ ತೀರುಜಿ. ಪಿಂಗಾಣಿದ ಒಂದು ಪ್ಲೇಟುಲು. ಟೇಸ್ಟ್ ತುಲ್ಲಗೆ, ಸೂಪರ್ ಉಂಡಾ? ವಾವ್, ಸೂಪರ್ಗೆ, ಯಮ್ಮಿಗೆ. ಎಂಚ ಟೇಸ್ಟ್? ಆಜು ವರ್ಷ ಆಂಡಿ ಒಂದು ನಂಡೂಸ್ ಮಿಸ್ ಮಲ್ತುದು ಎಂಕುಲು. ಪಂಡ ಅಕುಲು ಪೋತೀರಿ, ಯಾನ್ಲ ಲಕ್ಷ್ಮಿಲ. 6 ವರ್ಷ ಆಂಡ್. ಎಂಕುಲು ಏಪಲ ಪೋಪ ಏಪಲ. ಎಂಚಂಡುದಿ ಲಕ್ಷ್ಮಿ? ಶೋಕುಂಡ? ಬಾರಿ ಶೋಕುಂಡುಗೆ. ಓಕೆ, ಬೊಳೆಕ ಎಂಚಂಡು? ಮೇರೆನ್ ಯಾನ್ ಮೋಕೆಡ್ ಕೋರಿ ಕೋರಿ ಲೆಪ್ಪುನ ಅವೇ ಏಪಲ ದಾಯೆ ಪಂಡ ಮೇರ್ನ ಪುದರ್ ಮೋಳಿ ಸಂತೋಷ್ ಪುಡ್ತಾಡು ಪಂಡೆದೆ. ಉಂದು ಹಾಟ್ ಸಾಸ್ ಒವು ಬೋಡು ನಮಕ್ ಅವೆನ್ ದೆತ್ತುದು ನಮ ಯೂಸ್ ಮಲ್ಪೊಲಿ. ಆಂಡ ಎಂಕ್ ಇಷ್ಟ ಇಜ್ಜಿ, ಯಾನ್ ಯೂಸ್ ಮಲ್ಪುಜಿ, ಯಾನ್ ಪ್ಲೈನ್ ಇಂಚನೆ ತಿನ್ಪೆ. ದಾಯೆ ಪಂಡ ಆಲ್ರೆಡಿ ಅವೇ ನಾರ್ಮಲ್ ಖಾರ ಉಪ್ಪುಂಡು. ಅಕುಲು ಪೂರ ಸಾಸ್ ಪಾಡ್ತಿನೊಂದುಲ್ಲೆರ್, ಎಂಕ್ ಇಷ್ಟ ಆಪುಜಿ, ಅಂಚ ಯಾನ್ ಸಾಸ್ ಪಾಡ್ದಿಜಿ. ಆಂಡ ಎನ್ನ ಬಟ್ಟಲ್ ಖಾಲಿ ಉಂಡು, ಎಂಕ್ ಪಾಡ್ದಿನಿ ಇಜ್ಜಿ ಮೊಕುಲು. ಓ ಮೈ ಗಾಡ್, ಹೇಯ್ ಎಂಕ್ ದಾನೆ ಪಾಡ್ದಿಜಾರ್, ಯಾನ್ ಮೂಲು ಉಲ್ಲೆ, ಯಾನ್ ವೀಡಿಯೋ ಶೂಟ್ ಮಲ್ತೊಂದುಲ್ಲೆ ಅಂದ್ ಎನನ್ ಬುಡ್ದು ಬುಡ್ತೀನಿ ಮೊಕುಲು. ಉಂದು ಎನ್ನ ಕೋರಿ ತೂಲೆ, ಎಂಕ್ ಒಂಜಿ ಮಾಸದ ದಿತ್ತೆರ್, ಎಂಕ್ ಇಷ್ಟ ಅತ್ತು ಮಾಸ ಮಾಸ. ನನೊಂಜಿಲ ಒಂಜಿ ಪೀಸ್ ಉಂಡು. ತೂಕ ಮಾತೆಲ್ಲ ದೆತ್ತೊಂದುಲ್ಲೆರ್, ಮೊಲೆಕ್ ಇತ್ತ ಪನೊಂದುಲ್ಲೆರ್ ಸೂಪರ್ ಸೂಪರ್ಗೆ. ಓಕೆ ನಾನು ಯಾನ್ಲ ಕುಲ್ಲುವೆ ವನಸುಗ್. ಓಕೆ ಯಾನ್ ಮೂಲು ವಾಯ್ಸ್ ಮ್ಯೂಟ್ ಮಲ್ತುದು, ಸಾರಿ ಮ್ಯೂಸಿಕ್ ಮ್ಯೂಟ್ ಮಲ್ತುದು ಯಾನ್ ವಾಯ್ಸ್ ಕೊರೊಂದುಲ್ಲೆ. ದಾಯೆ ಪಂಡ full restaurant full music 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 ಅಂಚ. ಓಕೆ ಎಂಕುಲು ಮಾತ ವನಸ್ ಸ್ಟಾರ್ಟ್ ಮಲ್ತ್ ತೂಲೆ, ಎನ್ನ ನುಪ್ಪು ತೂಲೆ ಶೋಕುಂಡು. ಎಂಕುಲು ಕೈಟೆ ತಿಂಡ್ರೆ ಸುರು ಮಲ್ತ, ನಮ್ಮ ಊರ್ದ ಸ್ಟೈಲ್ ಬುಡ್ಪಿನ ಸರಿಯತ್ತು. ವಾವ್ ಕ್ಯಾಪ್ಸಿಕಮೇ ಬಾರಿ ಶೋಕುಂಡವೇ. 6 ವರ್ಷ ಆಂಡ್, 6 ವರ್ಷ ಬೊಕ್ಕ ಯಾನ್ ನಂಡುಸುನು ಮಸ್ತ್ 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 ಮಿಸ್ ಮಲ್ತೊಂದುಲ್ಲೆ. ಓಕೆ ಇತ್ತೆ ಎನ್ನ ಲಿಪ್ಸ್ಟಿಕ್ ಪೋಪುಂಡು. ಓಕೆ ಸೂಪರ್ ಉಂಡಿಯೇ, ಬಾರಿ ಶೋಕುಂಡು. ನಿಕುಲೊಂಜಿ ವೇಳೆ ಮಲೇಷ್ಯಾಗ್ ಬರ್ಪುಂಡು ದಯ ಮಲ್ತುದು ಏರ್ಲ ಮಲೇಷ್ಯಾಡ್ ಬತ್ತಿನಕುಲು ನಂಡುಸ್ ಮಿಸ್ ಮಲ್ಪಡೆ, ದಯ ಮಲ್ತ್ ರುಚಿ ತೂಲೆ. ಎಂಕುಲು ಮಾತೆರ್ಲ ಕೈಟೆ ವನಸ್ ಮಲ್ತೊಂದುಲ್ಲ, ಸ್ಪೂನು ಒವ್ಲ ಎಂಕುಲು ಯೂಸ್ ಮಲ್ತೊಂದಿಜ್ಜ. ನಮ್ಮ ಊದ ಸಂಪ್ರದಾಯ ನಮ ಬುಡ್ರೆ ಆಪುಜಿ, ದಾಯೆ ಪಂಡ ನಮ್ಮ ಅವೇನೆ ಕಲ್ತೊಂದು ಬೈದತೆ. ಅಂಚಾದ್ ಮಾತ ಕೈಟೆ ತಿನೊಂದುಲ್ಲ ತೂಲೆ. ಕೈಟ್ ತಿಂಡ ಮಾತ್ರ ಒಂಜಿ ಬಂಜಿ ಜಿಂಜುನು, ಇಜ್ಜಿಂಡ ಎಂಕ್ ಬಂಜಿ ಜಿಂಜಿಜಿ. ಅಂಚ ಮಾತ ಎಂಕುಲು ಅವೇ ಫಾಲೋ ಅಪ್ ಮಲ್ತೊಂದುಲ್ಲ, ಮಾತ ತೂವೊಂದುಲ್ಲೆರ್ ಎಂಕ್ಲೆನೆ ವಿಚಿತ್ರ ಮಲ್ತುದು. ಎಂಕ್ ತೆಲ್ಕೆಲ ಬರ್ಪುಂಡು. ಬಾರಿ ಶೋಕುಂಡಿಯೇ, ಬಾರಿ ಶೋಕುಂಡು. ಏ ಲಕ್ಷ್ಮಿನ ಪ್ಲೇಟ್ ದಾಲ ಇಜ್ಜಿ. ವಿಷಯ ಇತ್ತೆ ದಾದ ಪಂಡ ಲಕ್ಷ್ಮಿನ ಪ್ಲೇಟ್ ಇತ್ತಿನ ಕೋರಿ ಅರಿನಿನ ಪ್ಲೇಟಿಗೆ ಲಾಗಿದು ಒಯ್ದುಂಡು, ಶಿಫ್ಟ್ ಆತುಂಡು. ನಂಡುಸು ಸಾಪುದಕುಲು ಎನ್ನ ಜ್ಯೂಸುಗು ಐಸ್ ಪಾಡ್ದು ಎನನ್ ಕೆರ್ಪಿನ ಅಂದಾಜಿಡ್ ಉಲ್ಲೆರ್. ತೂಲೆ ಇತ್ತಿನ ಪೂರ ಐಸ್ ಎನ್ನ ಗ್ಲಾಸ್ಗೆ ಜಿಂಜಾದಿತ್ತೆರ್. ದೆಪ್ಪುಗ ಮೆಲ್ಲ ಒಂಜೊಂಜೆ ಇಜ್ಜಿಂಡ ಮಿನ್ನ ಎಲ್ಲ ಲಕ್ಕಯೆ ಯಾನ್. ಐಸ್ ಪಾಡ್ದು ಅವು ನನಲ ಕರಗೊಂದಿಜ್ಜಿಯೇ. ತೂಲೆ ಐಸ್ ಪಾಡ್ದಿತ್ತೀನಿ ಈ ನಮೂನೆ. ಶೀ ಉಂದೇನ್ ಎಂಚ ಪರ್ಪಿನಿ, ದೊಂಡೆಡ್ ತಿಕೊಂದು ಸೈಯೊಡು ಉಂದೆನ್ ಪರ್ಕ. ವಾವ್ ಸೋಕಾತುಂಡು ಇತ್ತೆ. ಕೋರಿ ತಿನರೆ ಹರಿಣಿಡ ಕಲ್ಪೊಡು. ತೂಲೆ ಕೋರಿ ತಿನ್ನೋಡು ಪಂಡ ಇಂಚ ತಿನ್ನೋಡು ಹರಿಣಿ ಲೆಕ್ಕ. ತೂಲೆ ಕೋರಿದ ಪಾಟ್ ಪೂರ ಒಲ್ಪೊಂಡು ಪೂರ ಇಂಚ ನಾಡೊಲಿ ಲೆಕ್ಕ ಮಲ್ತುದು. ತೂಲೆ ನಂಡುಸ್ ತಿಂದು ದಾಲ ಬಲ್ಲಿಯೇ. ಒಂಜಿ ನಿದ್ರೆ ಮಲ್ಪುಗ ಪಂಡ ನಿದ್ರೆ ಮಲ್ತ ಮೊಕಲ್ನ ತಿಂದುದಾತುಜಿ, ಅಂಚ ಎನ್ನ ಒಂಜಿ ನಿದ್ರೆ ಆಂಡ್. ಬಾರಿ ಬಂಗೋಡು, ಬಂಜಿ ಫುಲ್ ಆದ್ ಅಡೇಗೆ ನಿದ್ರೆ. ಒಂಜಿ ಏಪ ಪೋತೆ ಎಂಕುಲು ಬಣ್ಣ ಬಯ್ಯ ಆತುಂಡು. ಅಂಚ ಒಂಜಿ ನಿದ್ರೆ ಮಲ್ತುದು ಲಕ್ಕುದು ತೂನಗ ಮೊಕಲ್ನ ತಿಂದುದು ರೆಡಿ ಆತೆರ್ ಪಿದಾಯಿ ಪೋಯೆರೆ. ಓಕೆ ನನ ನಮ ಮುಲ್ತು ಪಿದಡ್ನ ಅಂದಾಜಿ. ಓಕೆ ಓಕೆ ಎಂಕುಲು ನಂಡುಸ್ ತಿಂದುದು ಪಿದಾಯಿ ಬತ್ತ. ನಂಡುಸ್ ತಿಂದುದು ಬಂಜಿ ನಿಲ್ಕೆ ದಾಲವಲ್ಲಿ, ಒಂಜಿ ನಿದ್ರೆ ಆಂಡ್ ಎನ್ನ. ಎಂಕುಲು ಇಂಚಿ ಪೋವೊಂದುಲ್ಲ ಶಾಪಿಂಗ್ ಮಲ್ಪರೆ. ಒಳ್ಳೆಕ್ಕ ಓಯ್ ಶಾಪಿಂಗ್ ಮಲ್ಪುಂಡು. ಏತ್ ಶಾಪಿಂಗ್ ಡ್ರೆಸ್ ಉಂಡು ತುಲೆ. ಮೆನ್ಸ್ ಮೆನ್ಸ್ಲ ಬಾಯ್ಸ್ ನಕಲು ಏನಿಲ್ಲ, ಚಿಲ್ಡ್ರನ್ಸ್ ನಕಲು. ಆಮೇಲೆ ಇವತ್ತೊಂದು ಪೋಯ್. ವಾವ್ ಸೂಪರ್.